ನಮಸ್ಕಾರ. ಏನು ಗೊತ್ತಣ್ಣ? ಲೋಕಾಯ ನಮಜಿ. ಲೋಕಯ್ಯ. ಟೀಕಾಯಿ. ಹಾ, ಟೀಕಯ್ಯ, ಟೀಕಯ್ಯನ. ಟೀಕಾಯ ನಮಗೆ ಅತ್ತಿ ಟೀಕಾಯ ನಮ್ಮೆ ಲೋಕಾಯ. ಲೋಕಾಯ ನಮಗೆ ಟೀಕಾಯ ಎನ್ನ ಬುದಾರು. ಎನ್ನ ಅಮ್ಮೇರು ನಾತು ಸಸರಾಲ್ ಕೊಡ್ಚು. ಎನ್ನ ಅಮ್ಮೇರು ಮಾತಾಡ್ಲೆ ಕತ್ತು ಮಾತಾಡ್ಲೆ ಕತ್ತು ಬಂಡ ಮರಲಿ ಎಂದು. ಓಕೆ. ಆರು ಎಡ್ಡೆ ಧಾರ್ಮಿಕ ಕಾರ್ಯಕ್ರಮ. ಅಂದ. ಹಾ, ಮುಗಿದ ಸೋರ್ದಾಟ ఒక ಅವ್ರು ಚಿಗಾಡಿ ಹೋಗ್ನು. ಅಂಚ ಅಂಚಪುರ ಹೋಗುದಿಲ್ಲ. ಆರು ಮೊಲ್ಲ ಮೊಲ್ಲ ಪೂಜೆ, ಮಂದಿರ, ದೇವಸ್ಥಾನಡು ಭಜನೆ ಐಕುಮಂತ ಹೋಗು. ಐಕ್ ಮಾತ್ರ. ಹಾ, ಐಕುಮರ ಹೋಗ್ತೀರ. ఒక ಜಾತ್ರೆ ಎಂಕಲ ಪೋಲ. ಲಕ್ಷ್ಮೀಪುರ ಕಾರ್ಯಕ್ರಮ ನೀಕು. ಅಂದ. ಜಾತ್ರೆ ಬಂದ ಈ ಪುತ್ತೂರು ಜಾತ್ರೆ ಕೊರಲೆ ಓದಿತ್ತೇನೆ. ಪುತ್ತೂರು. ಪುತ್ತೂರು ಜಾತ್ರೆ ಇಂಗ್ಲೇ ಜಾತ್ರೆ ಹೋಗಿ ನಮ್ಮ. ಅಂದ. ಏನೇನು ಪುರ್ತು ಬೋಡಲ್ಲ, ಏನೇನು ನೀವೇ ಹೋಗ್ಬೇಕು ನಮಗೆ. ಅಂದ. ಅರ ಪುತ್ತೂರು ಜಾತ್ರೆ ಹೋದ ಒಂದು ಪ್ರಕರಣ. ದಾದಿ. ಅವಳು ಎಂಗೆ ಇಲ್ಲಿ ಅತಿ ಅರ್ಣ ಬುಕ್ಕೇಳುಗಳು. ಜನ ಅಂದು ಬಂದ ಜನ ಆದಿಯರ ಜಾತ್ರೆ ಪಕೊಂಡ್ರೆ ಸಾಧಾರಣ ತಿರುಗಿ ತಿರುಗಿ ಬಂದು ಮೂಡಿ ಸುತ್ತು ಬಂದಾಗ ಜುಟ್ಟು. ಹೌದು. ಅವೇ ಕಾದಂದು ಗೊತ್ತಿದೆ ಜನ ಅಂಚಿನ ಬುಕ್ಕ. ಬುಕ್ಕೊಂಜಿ ಬಾಳೆಹಣ್ಣು ಬತ್ತೊಂದು ಒಂಜಿ ಜನ ಪೋನು ಎನ್ನ ಮೇರು ಬುಕ್ಕೊಂಜಿ ಬಾಳೆಹಣ್ಣು ಬತ್ತೊಂದು. ವಿಷಯದ ಭಗಾತೀನಿ ಜನದ ಮಕ್ಕಳು ಜನ ಚಂಗುಲಿ ಚಾರ್ ದಿನ ಗೊತ್ತೇ. ಈ ಬುಗಿಯ ಬುಗಿಯಲ್ಲಿ ಪದಾರ್ಥ ಬುಕ್ಕ ತೂನಗಂಜ ಮಾನೆ ಬಗ್ಗದ ತುಪ್ಪೆ ಅಮ್ಮೆ ಬೇಕು ಪಂಡೆರ ಅಲ್ಪ ಮುಳ್ಳು ಬಾಳೆ ಪದಾರ್ಥದೆ. ಜಾತ್ರೆಡೆ ಏನಾರ ಬತ್ತುನ ದೇತೊಣ್ಣೆ. ಲೆತ್ತು ಬಂದು. ಲೆತ್ತು ಬಂಡೆ ಲೆತ್ತು ಬಂದಾಗ ಬುಕ್ಕ ಅಮ್ಮೆ ಕಡೆಗೆ ತಿರೈನಂಗ್ಲೆ ತೊಂಬೈ. ಇನ್ನು ಅಂಚ ಕತೆ ಆಗ್ತೀನಿ. ಜಾತ್ರೆ ಹೋಗ್ತು ಮರಳು ಬಂದ ನಮಸ್ಕಾರ ಬರಲಿ ಜನ ಮತ್ತಿನಲ್ವ ಅಂತ ಜಾಗ್ರತೆ ಕೊಡು. ತೊಟ್ಟಿಲು ಗುಳ್ಳುದು. ತೊಟ್ಟಿಲು ಗುಳ್ತೀನಿ ಎಂದು ತೊಟ್ಟಿಲು ಗುಳ್ಳೋಡು ಆಸೆ ಜಾತ್ರೆದಲ್ಲಿ ಬಹು ತೂಂಡ ಅವೇನು ತೂಪುನೊಂದು ಮರಲ. ಅಂದ. ಅಂಚ ಮೊಲ್ಲ ತೊಟ್ಟಿಲು. ಅವಿರೇಗ ಒಂಜಿ ಸುತ್ತು ಬಂದಾಗ ಮೇಕಿದೆ. ಇದು ಆ ತರೇಕ ಪೊಡಿ ಇಟ್ಟು ಎತ್ತಿನಾಗ ನೆತ್ತ ಎಣ್ಣೆ ಮುಕ್ಕಿಗೆ ತಿರ್ಗಾವನೆತ್ತ ಐನಾತಿಗೆ ಉಂಟು. ಇಮ್ಮೆ ದಾದ ಅಲ್ಪರಗಳು ಇಮ್ಮೆಂದಲ ಎಣ್ಣೆ ಬಾಡುವೆ ಅಂತ. ಐತಿ ಎಣ್ಣೆ ಮುಕ್ಕಿನ ದಾದ ಅಲ್ಪರಗಳು. ಅಂದ. ಅಂದೆ ದಾದ ಅಲ್ಪು ಯಾನು ಮಿತ್ತೆ ಮಿತ್ತು ಪೋತೆ ಮಿತ್ತು ಪೋತೆ ಅವಳಿ ದಾದ ಅಲ್ಪರ ದಾದ ಒಣಸು ತಿನಸು ಬರೋಣ ತಿರ್ತೆ ಬರೋಣ ಒಂದು ತಿರ್ಗಂದೆ ಬರ್ಪುನ ಇಂಚ ಆತನಾಗ ಬುಕ್ಕರ್ಗ ಬಂಡೆಗೆ ಅಂಗಡಿ ಎಣ್ಣೆ ಸ್ಪರ್ಧೆ ನಂಗೆ ಗೊತ್ತು. ನಾಟ್ಯ ವೈಭವಕ್ಕೂ ಗಾನ ವೈಭವಕ್ಕೂ ಪೂರಕ್ಕೂ ಅನಂಗೆ ಬೋರ್ಡಿನ ಆಸೆ ಉಂಟು ಉಂಡುವಾಳು ದೆಂಗಲಲ್ಲಿ ಎಲ್ಲಿ ಮರದಲ್ಲಿ ಒಂದು ಸೋಯಾಬೀನ್ ಒಂದು ಸೋಯಾಬೀನ್ ಒಂದು ಒನ್ನ ಲೆಕ್ಕ ತೋಜು ಒನ್ನೆ ಕತ್ತೆ ಬತ್ತೊಂದಿನ ರೀತಿ ತೂನಾಗ ನಟ್ರೆ ಹೋಗುನ ನಟ್ರೆ ಹೋಗುಂಡ ಇಟ್ಟು ಹಣ್ಣುಗಾಯಿತು. ಹೌದು. ಅದನ್ನ ಉಂಡಾಯ್ತು ನೋಕ ಪಾತೆಲ್ಲ ಮಂಡೆ ಪುರ ತೂನಗ ಸುರುತ ಬಸ್ಸು ಕೇನದ ಅಂಡೆಲ್ಲ ಪಾತೆಲ್ಲ. ಹೂವ ಹೂ ಹೂವ ದೂರವಿದ್ದಾನೆ ಏ ಅಪ್ಪದ ಲಕ್ಷ ಅಂದ ಬಾಯಿ ಬರ್ಪುಜಿಲ್ಲ ಪಣುಲ್ಲೆ ತೆಂಗ್ ಬಾಯಿ ಬರ್ಪುಜಿ ಮಾತು వచ్చి అంత పాత్ర ಪೂರ ಪಣುಲ್ಲೆ. ಅಂದ. ಬಾಯಿ ಬರ್ಪುಜ ಬರ್ಪುಡ ಅಂದ ತಕ್ಕ ತಕ್ಕೊಡ. ಅರ್ಥ ಅರ್ಥ. ದೇವಸ್ಥಾನಗೂ ತೋಜೋಡು ಆರತಿ ಮಲ್ಪರೆ ಮತ್ತೆ ಮತ್ತೊಂದು ತುಳಿ ಕೂಪುರ. ಸಂತೋಷ ಆಗಿ. ಆತೇರು ಬಾ. ದಾರಿ ಪಾತ್ರೆಂದಿ. ಎಕಡೆ ಬಂದಿದ್ದೀಯಾ? ಅಂತಂದು. ಹಾ, ಹಾ. ಅಂದ ಮುಂಜಿ ವಿಷಯ. ಹಾ. ಈ ರಾತ್ರಿ ಪಾತ್ರೆನಲ್ಲಿ ನಾನು ಮುಂಜಿ ಪಾತ್ರೆಲ್ಲ ಪಾತ್ರೆ. ಅಂದೋತಾಯಿ. ತಾಯಿ ಗೊತ್ತುಂಡಿ. ಹಾ. ಅದಕ್ಕೆ ಉದ್ದೇಶ ಉಂಡಿ. ಹಾ. ಯಾನೊಂದು ವ್ರತ ತುರ್ಲೆ. ಹಾ? ಅಂತಂದು. ಹಾ, ಹಾ. ಮೌನ ವ್ರತ. ಆ, ಮೌನ ವೃತ್ತ. ಅಂತಂದು. ಮೌನ ವೃತ್ತ ಅಂದ್ರೆ ಇದೆಲ್ಲ ಪಾತ್ರೆ ಐತಿ. ಏಳೆಲ್ಲ ಪಾತ್ರೆ ರೀತಿ. ಅಲ್ಲೈತಿ. ಹಾ. ಇದು ಯಾನು ನಿನ್ನ ಪ್ರಶ್ನೆ ಕೇಂದ್ರ. ಅಂದು. ಐಕ್ ನಿನ್ನ ಉದರೆಂಚ ಗೋಪಿಂದೂರ. ಆತ ಪಂಡದ ಪಿಲ ಕೃತಕ್ಕೂ ಸೇರು. ಅದು ಪಿದೆ ಬರ್ತದೆ ಕೂಡ ಸೇರು. ಅಂದ್ ಈತ ಬಿದೆ ಇರ್ತದ ಆತ ಪಾತ್ರೆ ಆತ. ಅಂದು. ಈತ ಮೌನ ವೃತ್ತ ಬಿಡ್ತೇನ. ಹಾ, ಅಂದು. ಆತ ಪುದರ್ ಪಂಡದ ಅಪಗಣೆ ಓ ಆಯ್ತು. ಅಂದು ಆಗಿ ನಿಂಗೆ ಭಾರಿ ಖುಷಿ ಆಗಿ. ಹಾ. ತಾಯಿ ಗೊತ್ತುಂಡೆ. ಹಾ. ಇತ್ತದ ಕಾಲದ ಗುರ್ತು. ಆ ನೀರಂಚತ್ತು ತೂಲೆ ಎನ್ನ ಗುರ್ತ ಇಚ್ಚಿ ಇಡೀ ತೂತುಜಾರು ಯಾಲ ಇರೇನ್ ತೂತುಜಿ ಈ ಊರ್ದಾರ ಬೇತೆ ಊರ್ದಾರ ಅವಲೇಕ್ ಗೊತ್ತುಜಿ ಆಂಡಲಿ ಆ ನಿನ್ನಾತಿಗೆ ಆನು ಉತ್ತುಂಡಲ ಈರಾದ ಬತ್ತೆ ಪುದರ್ ಕೇಂಡರು ಪುದರ್ ಕೇಂಡಿ ಪುಕ್ಕಾನ ಪನ್ನಡಾಯಿ ನಿನ್ನದರ ಮತ್ತೆ ಯಾನ್ ಪುದರ್ ಪನ್ಪೆ. ಎಡ್ಡೆ ವಿಷಯ ದಾಯ ಗೊತ್ತುಂಡ? ಹಾ. ಅವು ಕೆಲವದ ಅಂಚಿನಿ, ಹಾ. ಕೆಲವದ ಇಲ್ಲ. ನಮ್ಮ ಪಾತಿರ್ನೆಕ್ ದಾದ ಅತ್ತಿ ಇದೆಲ್ಲ ಖರ್ಚ ಇತ್ತಿತ್ತಿ. ಬುಕ್ಕ ನಮ್ಮ ಕೆಲವು ನಮ್ಮ ನೆರೆಕರೆತ ಇಲ್ಲದಾಗಲೇ ಎಂಟು ಜನ ಹ್ಮ್. ನಮ್ಮ ಇಲ್ಲದ ಬರಿದಾಗ್ಲೇ ನಮ್ಮ ಡವರವರ ಬಾತಿರ್ತೀವಿ. ಅಂತಂದ ಅಂಜನ್ ಪೇಂಟೆಡ್ ಅಕ್ಲನಾಥ್ ಏರ್ಲ ಬಾತಿರ್ತೀವಿ. ಅತ್ತಿ ಅವು ನಮಗೆ ಬೇಜಾರಾಗ್ತದೆ. ಬೇಜಾರಾಗ್ತದೆ ಅಂತಿ ಅಂತಿ. ಅಯ್ಯ ಅಂಚ. ಜಾನದತ್ತಿ ಹಾ. ದೇವಸ್ಥಾನಕ್ಕೆ ಪೂಜೆ ಹಾ. ದೇವರಿಗೆ ಪೂಜೆ ಪಲ್ಪಾವಡು ಹಾ. ಪೂಜೆ ತೋಡು ಹಾ. ಪೂತ ಮಾಲೆ ಪುರ ಕೊರಡು ದೇವರಿಗೆ ಹಾ. ಏಪಲೆ ಪೂತ ಕೊರೊಂದಿಪ್ಪೆ ಹಾ, ಹಾ. ಅತ್ತೆ ಅಲ್ಲ ಪಿದಾಣಿ ಹಾ, ಹಾ. ಅತ್ತೆ ಕರಿಸಿದ ಅಂಬಸರಡು ಅಂಬಸರಡು ಬರೋದಿಕ್ಕುನಗ ಹಾ. ಈರು ಬತ್ತೆ ದಿಕ್ಕೇರು ಹಾ, ಹಾ. ಈರೆನ್ನ ಪುದರ್ ಕೇಂದರು ಹಾ. ಪುದರ್ ಕೇಂದ್ರ ಬುಕ್ಕ ಪನ್ನಡಾಯಿ ನನ್ನ ಧರ್ಮತ್ತೆ ಹಾ, ಹಾ, ಹಾ. ಯಾರು ಪುದರ್ ಪಲ್ಪೆ ಹಾ, ಹಾ. ಆ ನೀರು ಹಾ. ಬೇಜಾರು ಮಲ್ಪರ ಬಲ್ಲಿ ಅದು. ಬೇಜಾರ್ ದಾಲೆ ಪೂಜಾರಿ ಮಾಡ್ತೀನಿ ಬೇಜಾರ್ ದಾಲೆ. ಬೇಜಾರು ಮಲ್ಪರ ಬಲ್ಲಿ ದಾಯಿ ಗೊತ್ತುಂಡೆ ಹಾ. ಬಿಲ್ಲರ್ದು ಪಿದೈ ಪೂದ ಅಭ್ಯಾಸ ನಿಚ್ಚಿ ಎಟ್ಟೆ ವಿಷಯ ಅಂದೆ ಅವು ಲೆಕ್ಕಾಚಾರ ಹೊಡಿತಿಂದ ಭಾರಿ ಎಟ್ಟೆ. ಮುಕ್ಕೊಂಡತೆ ಈ ಕೇರಳದಲ್ಲಿ ಹೆಚ್ಚು ಪಾತ್ರೆ ಗೊತ್ತೇ ಇತ್ತು. ಅವು ಬುಕ್ಕಲೆಟ್ಟೆ. ಅಂದೆ. ಒಂದು ಜೋಕುಲು ಏತೆ ಪಾತ್ರ ಗೊತ್ತುಪ್ಪಾರೆ. ಹಾ. ಎಡ್ಡೆಡ್ಡೆ ನಾಲ್ ಶಬ್ದ ಪಾತ್ರ ಅಕ್ಲೆ ಮೋನೆಗೆ ಲಕ್ಷಣ. ಅಂದಪ್ಪ ನಂಬೇರು ಏಪಲ ಇನ್ನೆತ್ತು ಬಂದ್ಪಿನಿ ಹಾ. ಪೊಣ್ಣು ನಿಚ್ಚ ಪಾತ್ರೆ ಬಲ್ಲಿ ಹಾ. ಏರು ಪಾತ್ರೆ ಉಂಡಲ್ಲ ಹಾ. ಏರು ತಿಕ್ಕುಂಡಲ್ಲ ಹಾ. ಚುಟುಕುಡು ಪಾತ್ರೆ ಅವು ಚುಟುಕು ಬೋಡು. ಅಂದೆ ವಿಷಯ ಅರ್ಥ ಬುಕ್ಕ ಹಾ. ಐನೇ ಪಂಡೊಂದು ಕುಲ್ಲುನ ಅತ್ತಿ ಚುಟುಕು ಒಂದು ವಿಷಯ ಬರೆಯೋಣ ಪಂಡಿ ಬುಕ್ಕ ಹಾ. ಬುಕ್ಕ ಪಾತ್ರ. ಅಂದೆ ಅಪ್ಪಗಣೆ ನಾನು ಪನ್ಪೆ ಹಾ. ಚುಟುಕುಡು ಪಂಚ ಚುಟುಕುಡು, ಚುಟುಕುಡು. ಅದೇರು ನಾನು ಒಂದೇ ಪಾತಿರಿ ಚುಟುಕುಡು ಮುಗಿತೇನೆ ಬೇಜಾರ್ ಮಲ್ಪರ ಬಲ್ಲಿ. ಬೇಜಾರ್ ದಾಲೆ ಯಾನ್ಲ ಒಂಜಿ ದೇವಸ್ಥಾನಕ್ಕೆ ಬಿದ್ದಾಡ್ರಿ ಅಂದೆ. ಕಲ್ಪಣ್ಣ ಪುರುಟು ಹಾ. ಭಾರಿ ಮಲ್ಲ ಒಂಜಿ ಜಾತ್ರೆ ಪಂಡ ಕಾರ್ಯಕ್ರಮ ಮಂತ ಗೌಜಿ ಮಂತ ಉಂಡುಗೆ. ಹಾ, ಹಾ. ಅಂಚ ಅಡೆಗೆ ಭಾಗವಹಿಸವಡು ಯಾನ್ಲ ಉಮೇದಿನ ಪೋದಿಲ್ಲ. ಅಂದೆ. ಎಂಕಲ ಪೊರ್ತಿಜ್ಜಿ. ಅಂದೆ. ಅನಿ ಪೋಪುನ ಉಮೇ ಸಾಧ್ಯತ ಹಾ. ಈರವಲ್ಲ ಅಂಚಿ ಪೋಪುನಲ್ಲ ದಾನ್ನ ಚೂರು ಪುದಾರ್ಕೆ ಅಂತ. ಅಂದೆ ದಾದ ಗೊತ್ತುಂಡೆ ಈ ಊರುಡು ಕೆಲವು ವರ್ಷದ ಪಿರವು ಒಂದು ಅಜ್ಜರಿ ಇತ್ತರಿಗೆ ಆರಿಗೆ ಮದಿಮೆ ಆಗಿತ್ತು. ಅಜ್ಜಿ ರಾಯ್ಬುಕ್ಕ ಮಾತಿನ ಮದಿಮೆ ಆಯಿನ ಆರು ಅಜ್ಜರಿ ಆಯಿನ ಪ್ರಾಯಣ. ಅಂತಂದ್ರೆ ಹಾ. ಆರಿಗೆ ಬಿಡದಿತ್ತೀರಿ ಹಾ. ಮೂಜಿ ಜೋಕ್ಲು ಹಾ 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 ಮೂಜಿಟ್ಟು ರಡ್ಡ ಆಣ್ ಜೋಕ್ಲು ಹಾ. ಒಂಜಿ ಪೊಣ್ಣು ಮಗಲು ಅಜ್ಜರಿ. ಅಂತಂದ್ರೆ ಹಾ. ಪೊಣ್ಣು ಮಗನಿಗೆ ದೂರದ ಊರಿಗೆ ಮತ್ತೆ ಮತ್ತೆ ಕೊರಿಯರಿಗೆ ಹಾ. ಆರು ಜೋಕ್ಲು ಇತ್ತಿರುತ್ತೆ ಹಾ. ಆಯ್ತು ಮಲ್ಲಾರಿಗೆ ಹಚ್ತಾರೆ ಹಾ. ಒಂಜಿ ಎಡ್ಡೆ ಪೊದು ತೂದು ಹಾ. ಪೊರ್ಲು ಗರ್ದಿಡು ಮತ್ತೆ ಪುರ ಮತ್ತೇರಿ ಹಾ ಹಾ ಅಂಡ ಇಲ್ಲೇ ಅಂಚನೆ ಗುರುಜಿ ಅಂದ, ಅಂದ. ಎಲ್ಲಿ ಈಗಲ ಮದ್ವೆ ಹೌದು, ಹೌದು. ಐದು ಬೋಡಾದ ಪೊಣ್ಣು ನಾಡ್ರೆ ಬಿದ್ದಾಡಿ ಹಾ. ಒಂದು ನಾಡು ನಾಡು ನಾಡ್ದು ಓಲು ನಾಂಡಲ ಪೊಣ್ಣು ತೆಕ್ಕಿಜಿಗೆ ಅಂದ. ಅಂದಪ್ಪ ಹಾ. ಅಜ್ಜನಿಗೆ ಮಂಡೆ ಬಿಚ್ಚಾಂಡು ಹಾ. ಯಾರು ತಯ್ಯರ ದುಂಬೆಯನ್ನ ಮಗನ ಮದ್ವೆ ತೂದೇ ಕೈಪುರಿ ಎಂದು ಬಂಡೇರಿಗೆ ಹಾ, ಹಾ. ಆಯ್ತು ಕೂಡ ನಾಡ್ರೆ ಬಿದ್ದಾಡಿ. ಇದು ನಿನ್ನ ಪುದರ್ ಎಂಚ? ಎನ್ನ ಪುದರ್ ಅಲ್ಪನೆ ಉಂಟು. ಬತೀಜ ಎತ್ತಿ ದಿತ್ತೆ ಬರ್ಕೊಂಡು ಒಂದು ಚುಟುಕು ಕೊಡುವ. ಎಂಗೆ ಹೆಚ್ಚ ಮಾತಾಡಿದ್ದು ಗೊತ್ತಿತ್ತು ಅಂದೆ ಅಚ್ಚ ಉಂಡತೆ ಪೊಣ್ಣು ನಾಡ್ರೆ ಬಿದ್ದಾಡಿ. ಹಾ. ಪೊಣ್ಣು ನಾಡ್ರೆ ಬಿದ್ದಾಡಿ ಬಿದ್ದರೆ ಓಲು ಪೊಣ್ಣಲ ಪೊಣ್ಣು ತಿಕ್ಕುಜಿ ಹಾ. ಅಂತೆ ಆಯ್ನಾಥ ಪರಕ್ಕೆ ಪುರ ಬಂಡೇರಿ ಹಾ. ಏತು ಪರಕ್ಕೆ ಮಂಡಲ ಪೊಣ್ಣು ತಿಕ್ಕುನಿ ಇಜ್ಜಿಗೆ ಹಾ. ಉಕ್ಕದಾದ ಮಲ್ಪುನಿ ಹಾ. ಉರಿಯರಿ ತಿರುಗಾರ ಬಂಡೇರಿಗೆ ಹಾ. ಒಂಜಿ ಪೊಣ್ಣು ತಿಕ್ಕಂಡ ಹಾ. ಆ ಪೊಣ್ಣನ ಮದ್ನಾಯಿ ಬುಕ್ಕ ಮೌನವ್ರತ ಮಲ್ಪಾವೆಂದು ಪರಕೆ ಕಟ್ಟೋಲ್ಲೆ ಹಾ. ಅಂಚ ಪರಕೆ ಕಟ್ಟೋನು ಪೊಣ್ಣು ತಿಕ್ಕೊಂಡು ಹಾ. ಅಂಚ ಪರಕೆ ಕಟ್ಟೋನು ಆತ ಪೊಣ್ಣು ನಿಗಟ್ಟ ಆಂಡತ್ತ ಆಂಡ. ಅಂದಪ್ಪ ಹಾ. ಪೊಣ್ಣು ನಿಗಟ್ಟ ಆದ ಪುರ್ಲುಡು ಮದ್ಮೆ ಮಲ್ಕೊಡುದು ಯೋಚನೆ ಮಲ್ತೀರಿ ಹ್ಮ್. ಅದು ಅಂಚನೆ ಮದ್ಮೆ ಮಲ್ಪರ ಹಾಪುಂಡಿ ಆಪು, ಆಪು. ಆಪುಜತಿ ಪೊದ್ದೆರನ್ ಕುರ್ಲೆ ಕೊಡತಿ ನಿನ್ನ ಪುದರ್ ಎಂಚ? ಎನ್ನ ಪುದರ್ ಅಲ್ಪನೆ ಉಂಟಿ. ಐಜ. ಇದು ಬಲೆ ಬಲೆ ಕುಲ್ಲದ ಮಾತರಿಗೆ ಕುಳ್ಳುಂಡ ಕಣ್ಣು ಉಂಟು. ಅಂತೆ ಅಂತೆ ಪೊಣ್ಣು ನಾಡು ಬಿದ್ದಾಡೀರಾ ಪೊಣ್ಣು ನಿಗಂಟ ಅಂಡ ನಿಗಂಟ ಆದ ಮದ್ವೆ ಮಾಡ್ಕೊಡೋದು ಯೋಚನೆ ಮಲ್ತದೆ ಹಾ. ಅಕ್ಲಾಕ್ಲೆ ನಿರ್ಧಾರ ಮಲ್ತಿಲ್ಲ ಹಾಪುಂಡಿ ಆಪು, ಯಾವ? ಬಟ್ಟೆ ಬರೊಟ್ಟು ಮದ್ವೆ ಮಲ್ಪಾಯ ಅಂತ ಬಟ್ಟೆ ನಾಡ್ದು ಪೋನದು ಏರು ಬಟ್ಟೆ ಇಚ್ಚಿಗೆ ಹಾ. ಪೂರ ಅವಲು ಪೂಜೆ ಅವಲು ಇಲ್ಲೋ ಅಂತಿಂತ ಬಂದಿದ್ದು ಕೋಪಿನಿಗೆ ಹಾ. ನಾಡು ನಾಡು ನಾಡ್ದು ಪೋನಗೆ ಉರಿ ಬಟ್ಟೆ ಅಂತೆಲ್ಲ ದಿಕ್ಕೇರಿ ಇದು ಮೌನವ್ರತ ಉಲ್ಲ ನಾಯಿ. ಬರ್ತೇನೆ ಅದೇ ಚುಟುಕು ಕೊಡಬಾರ್ದಿಲ್ಲ. ಇದು ಬೇಜಾರಾಂಡ. ಬೇಜಾರ್ ದಾಲೆ ಜಾನ್ ತಿಕ್ಕ ತಿಕ್ಕ ಆಚಾರವತ್ಯ. ಇದು ಬೇಜಾರು ಮಲ್ತೊಂದು ಕೆಲಸ ಕೂಡ ಬಂದು ಹಾ, ಹಾ, ಹಾ. ಅತ್ತೆ ಉಂಡತಿ ಅತ್ತೆ ದಾದ ಮಲ್ಪುನಿ ಭಟ್ರು ತಿಕ್ಕೀರು ಇಂಚಿನ ದಿನ ಆಗು ಎಡ್ಡೆ ಮೂರ್ತ ಉಂಡು ಆನೆ ಮದ್ವೆ ಮಲ್ಪೊಲಿಂದ ಬಂದಿರಿಗೆ ಹಾ. ಮದ್ವೆ ಮಲ್ಪೊಲಿಂದ ಬಂದಿದ್ದು ಕಾಕಜಿಪುರ ಬರೆಪಾದ ಆಂಡು ಹಾ. ಓಲಿಪುರ ಬರೆಪಾದ ಆಂಡು ಹಾ. ಕೊರ್ಪುನಕ್ಲಿ ಕೊರ್ತಾಂಡು ಹಾ. ಬರ್ಪುನಕ್ಲಿ ಬತ್ತದಾಂಡು ಬಿನ್ನೇರುಪುರ ಬತ್ತ ಸೇರಿರು ಪೂರ ಬತ್ತ ಸೇರಿಂದಲ್ಲ ಹ್ಮ್. ಮದ್ವೆ ಆಯ್ಜತ್ತಿ ಅಂತ. ಅಂದಪ್ಪ ಆಗಲ್ಲ ಸೇರ್ತೇನೆ ಕರ್ಮೋಗ. ಅಂದತ್ತಿ ಬಿನ್ನೇರು ಬತ್ತ ಪುರ ಪೊರ್ತುಗೆ ಸೇರ್ತೀರಿ ಹಾ. ಬರ್ಪೇನೆ ಬತ್ತಿನ ಭಟ್ರೆ ಬೈತೇರಿಗೆ ಬಾ, ಪಟ್ರಿಗೋಲ ಕಾರ್ಯಕ್ರಮ ಇತ್ತು. ಬಟ್ಟೆ ಗೋಲೆ ಕಾರ್ಯಕ್ರಮ ಇತ್ತು ಕೂಡ ಬಟ್ಟೆ ನಾಟಕ ಜನ ಕಟ್ಬಿಡಿ ಆರು ನಿನ್ನ ಪುದರ್ ಎನ್ನ ಪುದರ್ ಅಲ್ಪನೆ ಉಂಟು ಇಟ್ಟೆ ಬರ್ಕೊಂಡು ಇದರಲ್ಲಿ ಮೂರು ಫುಲ್ ಕೊಚ್ಚೆ ಅಂದ ಬಂದೆ ಉಂಟ. ಆ, ಚುಟುಕು ಕರಿಂಡು. ನಿಮ್ಗೆ ತೊಂದರೆ ಆಪುನಿ ಇಚ್ಚಿಚ್ಚಿ. ಯಾರು ಚುಟ್ಟು ಕುಡು ಪಾತಿರುವೆಂದು ಕೆಲವರಿಗೆ ಬೇಜಾರು ಬೇಜಾರು. ಎಂತ ಪಾತಿರು ಬರ್ಪು ದಾದ ಮಲ್ಪುನಿ ಬಲ್ಲೆ ಎಂತ ಜಾತ್ರೆ ಕರಿಯು ನಾನು. ಜಾತ್ರೆ ದಾದ ಬರ್ಪೆ. ಇದು ಜಾತ್ರೆ ಒಟ್ಟಿಗೆ ಪೋಯಾವಿ ಹಾ. ಜಾತ್ರೆ ಉಂಡತೆ ದಿನಕ್ಕೆ ಒಂದೇ ರೀತಿಯ ಉತ್ಸವ ನಡಪುಂಡಿ ಹಾ. ಇನ್ನು ದೇವರ ಅಶ್ವತ್ಥ ಕಟ್ಟೆಡು ಕುಲ್ಲರಿಗೆ ಅಲ್ಲ. ಎಲ್ಲ ರಾಜಬೀದಿನ ಪಲ್ಲಕ್ಕಿಗೆ ಹೋಗ್ಬೇಕು. ಕಟ್ಟೆ ಬುಕ್ಕದ ಈ ಸುರುತೆನ್ನು ತುಂಬುಗುಣ ನಿನ್ನ ನಿನ್ನ ಒಂದು ವಿಷಯ ಪುದರ್ ಅಜ್ಜೆರ್ನ ಅವು ಅತ್ಯಂತ ಮದ್ವೆ ಪುರಾಂಡಿ ಮದಿಮೆದ ಅವಸ್ಥೆ ಗೊತ್ತುಂಡು ಇವರಿಗೆ ಏತು ಕತ್ತದ ಮದಿಮೆಗೆ ಏತು ಬಗೆತ ಸಾರು ಏತು ಬಗೆತ ಪಾಯಸ ಪುರಿ ತಿಂದಿಗೆ ಗೊತ್ತುಂಡ ನಿನ್ನ ಪುದರಿ ನಿನ್ನ ಪುದರಿ ಅಲ್ಪ ನಿದ್ದೆ ಬರ್ಪುಂಡು ಅತೀಜ ಇತ್ತೆ ದಿತ್ತೆ ಬರ್ಪುಂಡು ನಾಮೈಕು ಅಂದೆ ಆವ ಅತ್ತಂಡತಿ ಮುಂದಿನ ಒಂದರ ಅತ್ತಂಡತಿ ಬಗೆ ಬಗೆತ ಪಾಯಸ ಪುರಿ ತಿಂದಿಗೆ ಪೂರ ಪಾಯಸ ತಿಂದು ಹೊಲಸು ಪೂರ ಮತ್ತದು ಮತ್ತೊಂದು ಬಿನ್ನೆರ ಪೂರ ಪೂಯಿನತಿ ಬಿಸಿಲಿಗೆ ಪೋಯಿನಿಗೆ ಪೂರ ಅಂತಂದೆ ಇಲ್ಲ ಡಾಕ್ಟರ್ ಪೋಯಿರಿ ಮದ್ವೆ ಕರೆದು ಪೂರ ಇಲ್ಲಡೆ ಪೋಯಿರಿ ಬುಕ್ಕದಾದ ಮಲ್ಪು ಅಡಿಗೆ ಮುಗಿಂಡ ಆಪುಡ ಪತ್ರ ಇಂದು ಮಲ್ತಿನ ಅಡಿಗೆದ ಬಾಜನ ಪೂರ ದೆಕ್ಕಿನ ಪಾಡುಂಚ ಇಲ್ಲ ದೆಕ್ಕಿನ ಒಂದು ನಾಲ್ಕು ಪುಂಜಿ ರೊಟ್ಟಿ ಸೇರ್ದು ಪೂರ ಬಾಜನ ಪೂರ ದೆಕ್ಕಿನ ಪಾಡಿರಿಗೆ ಅಡಿಗೆ ಮುಗಿಂಡ ಮದ್ವೆ ಪೂರ ಮಲ್ತದಾಂಡ್ ಮದ್ವೆ ಆಯ್ತು ಕಡೆಗೆ ಉಂಟುಳ್ಳೆ ಪಲ್ಲೆ ಅವನ್ನೆಲ್ಲ ಉಂಟು ಒಂದು ಉಂಟು ಜೆ ಚುಟುಕು ಚುಟುಕುಡು ಒಂದು ಚುಟುಕುಡು ಚುಟುಕುಡು ಪಾತ್ರೆ ಅಚ್ಚಂಡತಿ ಅತ್ತರಿಗೆ ಮದಿನ ಅಜ್ಜನ ಮಗಕ್ಕೆ ಮದಿನ ಅದು 3 ತಿಂಗಳು ಕರೆದು ಪೋಂಡು ಅಜ್ಜರು ಕೂಡ ಪುಲಿ ಪರಸುರಿಗೆ ಮಗಕ್ಕೆ ಮದಿನ ಅಂಟೆ ಜೋಕ್ಲಾಪಿನ ಲಕ್ಷಣ ತೋಚೆ ಎಂಟು ಬೇಗ ಪುಳ್ಳಿ ಬೋಡು ಬಂಡೇರಿಗೆ ತಾಯಿ ಗೊತ್ತುಂಡೆ ಸುರುತ ಮಗ ಇತ್ತಿರತ್ತೆ ಅದಕ್ಕೆ ಜೋಕ್ಲ ಆಚಿಚ್ಚಿ ಅದಕ್ಕೆ ಅಜ್ಜರಿಗೆ ಮಂಡೆ ಬೆಚ್ಚ ಅದಕ್ಕೆ ಮರ್ಮಲೆ ಎತ್ತರು ಬಂಡೇರಿಗೆ ಕಾಯ್ನಾದಿ ಬೇಗ ಜೋಕ್ಲ ಆವಡು ಮಗ ಅಂದ್ ಅದಕ್ಕೆ ಇತ್ತನ ಮರ್ದ ಪುರ ಮತ್ತೆ ಕೊರಿಯರು ಜಂಚಿನ ಬಂಡಲ ಜೋಕ್ಲ ಆಪುಜಿ ಮದಿಮೆ ಆದಿಂಚನ 1 ವರ್ಷ ಕರಿಂಡು 2 ವರ್ಷ ಕರಿಂಡು 3 ವರ್ಷ ಕರಿಂಡು 4 ವರ್ಷ ಕರಿಂಡು 5 6 7 8 10 ವರ್ಷ ಕರಿಂಡಲ್ಲ ಮೌನವ್ರತ ಒಂದು ಮೌನವ್ರತ ಚುಟುಕುಡು ಪಂಡಿತು ಮುಗಿತು ಕೂಡ ವ್ರತಕಪೋದು ಸೇರ ಉಂಟು ಅದೇ ಚುಟುಕು ಇನ್ನೇ ಉಂಟೋಡು ಮತ್ತೆ ಎಲ್ಲ ಉಂಟು ಅಚ್ಚಂಡತಿ ಅಚ್ಚದಾದ 10 ವರ್ಷ ಕರೆದು ಕೊಂಡು ಜೋಕ್ಲಾಪಿನ ತೂಚಿ ಆ ಪೂರ್ಕದ ಅಜ್ಜರಿಗೆ ಬಿಸಿರು ಬತ್ತನಿಗೆ ಅಜ್ಜನ ಮಗನ ಎತ್ತರು ಬಂಡೇರಿಗೆ ನಿನ್ನ ಬಿಡಿದ್ದು ಬೆತ್ತಿನ ಲೆಕ್ಕ ತೋಚಿ ಈ ನಾನು ಮತ್ತೆ ಲೋಕಡು ಮಾತ್ರ ಆಣುಲು ಪೆದ್ದರ ಸಾಧ್ಯ ಉಂಟಾ ಆಣುಲು ಪೆದ್ದರ ಸಾಧ್ಯನೇ ಇಚ್ಚಿ ಆಣುಲು ಏಪಲ ಆಣುಲು ಆದ ಇಪ್ಪೇರು ಈ ಪೆದ್ದುನ ಬೇರೆ ಇತ್ತಿನ ನಾವು ಪೂರ ಪುಂಜು ನಕಲ ಆಂಡ ಈ ಪುಂಜು ಪೆದ್ದದ ಹೆಚ್ಚಿಗೆ ದಾದ ಮಲ್ಪುನ ಯೋಚನೆ ಮತ್ತೆ ಮತ್ತೆ ಬರ್ತದೆ ರಡ್ಡನೆ ಮದ್ವೆ ಆವಡು ಬಂಡೇರಿಗೆ ರಡ್ಡನೆ ಮದ್ವೆ ಆವಡು ನಾನು ಅಜ್ಜನೆ ಹಾಕೊಂಡಿ ಆಯ್ತು ಕೂಡ ಪುಂಜು ನಾಡು ಹುಚ್ಚ ನಾಡು ನಾಡು ನಾಡ್ದು ಓದು ತೂಡಲ ಪೊಣ್ಣು ತಿಕ್ಕುನ ಹೆಚ್ಚಿಗೆ ತಾಯಿ ಗೊತ್ತುಂಡೆ ಸುರ್ತಾಲು ಉನ್ನಾರದು ಗೊತ್ತುಜ್ಜ ಅಂತ ಇಪ್ಪನ ಗೇರನ್ನು ಕೊರ್ಪೇರೆ ಪೊಣ್ಣು ಇತ್ತು ನಾಡ್ದು ಒಂಜಿ ಪೊಣ್ಣು ನಿಗಂಟ ಆಂಡ್ ಮದ್ದು ಮದ್ದು ಬತ್ತೇರಿ ಇದಕ್ಕೆ ವಿಷಯ ಗೊತ್ತುಂಡೆ ರಡ್ಡನೆ ಮದ್ಮೆ ಇರತ್ತ ಮದಿಮ್ಯಾದ ವರ್ಷ ಕರಿಯರ್ದೊಬ್ಬ ಬಂದಿನ ಆಯ್ನತ್ತಾರು ಅರೆ ಗೊತ್ತುಂಡು ಗೊತ್ತುಂಡು ಸಂತಾನದ ಬಗ್ಗೆ ಅಂದಪ್ಪ 9 ತಿಂಗಳು ಕರಿಂಡು ಮನ್ಪನೆ ಕುಲ್ಲಾರ ಹಾಕೊಂಡೆ 9 ತಿಂಗಳು ಮನ್ಪನ್ನ ಕುಳ್ಳುಂಡಲ್ಲ ಹುಲ್ಲಿದ್ದಿಲ್ಲ ಬೆದ್ದೋಡಿ ಬೆದ್ದೇರಿಗೆ ಯಾರು 9 ತಿಂಗಳು ಕರಿಲೆಕ್ಕನೆ ದಿನ ಗುಂಡತಿ ಅಜ್ಜರಿಗೆ ಬಾರಿ ಖುಷಿ ಬಾಲ ಅಂದತ್ತ ಅಂಚ ಪುಲ್ಲಿ ಪುಟ್ಟುಂಡತ್ತ ಅದು ಒಂಜಿ ವಿಷಯ ಗೊತ್ತುಂಡೆ ಐಟಲ ಲಡಾಯಿ ಆಗಿದೆ ಅಂದಪ್ಪ ತಾಯಿ ಪಂಡ ಅಜ್ಜರಿಗೆ ಆಸೆ ಇತ್ತಿನ ಆಡು ಬಾಲೆ ಅವಡು ಮಗಕ್ಕೆ ಒಂದು ಅಜ್ಜಿಗೆ ಆಸೆ ಇತ್ತಿನ ಪೊಂಡು ಬಾಲೆ ಅವಡು ಒಂದು ಮೂಲು ಪುಟ್ಟುಂದೆ ಪೊಂಡು ಬಾಲೆ ಆತನ ಗೆತ್ತದಿತ್ತಿನಂತ ಅಜ್ಜಿ ಲಕ್ಕೊಂಡು ಬರ್ತಿನ ಬಾರಿ ಖುಷಿ ಇತ್ತಲ್ತೇರಿ ಅಂತಪ್ಪ ಖುಷಿ 6 ನಲ್ತೀರಾ 6 ನಲ್ಪೆ ಅಜ್ಜರು ಪುಸ್ತಕ ಆಡು ಬಾಲೆ ಅಂಚತ್ತ ಅಂತ ಮಂಡೆ ಬಿಚ್ಚ ಅಂತ ದಾದ ಮಂತ್ರಿ ಪುಂಡು ಬಾಲೆ ಅಂಡು ಬಾಲ ಅಂಡು ತಂಚಿನ ಮುಟ್ಟಾರ ಹಾಕೊಂಡಿ ನಿನ್ನ ಪುದರಿ ಚೆನ್ನ ಪುದರ್ ಅಲ್ಪನೆ ಉಂಟು ಇತ್ತೆ ಬರ್ಪಣ ಇದು ಮಂಡೆ ಬಿಚ್ಚ ಬಂದ್ಕೊಡ್ತಿ ಯಾನ್ ಚುಟ್ಟುಗಳು ಪಾಚೆತ್ತು ಮುಗಿಪೆ ಅಂಚಂದತಿ ಅತ್ತ ದಾನ ಮಂತ್ರಿ ಪುಂಡು ಬಾಲೆ ಒಂದು ಎಡ್ಡೆ ಪುದರ್ ದೀವುಡತ್ತೆ ಪುಡಾವೆ ಬೇರೆ ಪುದರ್ ದೀವುಡು ನಾನು ಇಲ್ಲ ನಕ್ಲೆ ತೀರ್ಮಾನ ಮಾಡ್ತದೆ ಆಪುಂಡೆ ಭಟ್ರು ಬರಡತ್ತೆ ಭಟ್ರ ನಾಡೊಂದು ಪೋಂಡು ಭಟ್ರು ಬಂಡೇರಿಗೆ ಎಂಕ ಒಂದು ಪುಲುಪುರ ಬೇಲೆಂಟು ಬರಿಯರ ಆಪುರ ಐತಿ ನಿಕ್ಲೆ ಒಂದು ಪುದರ್ ದೀವುಂಡೆ ಅಂತ ಬಂಡೇರಿಗೆ ಅಂದ ಅಚ್ಚದಿಗೆ ಆಪುಂಡೆ ಆಪುಕತಿ ಭಟ್ರು ನಿಂತರ ಒತ್ತಾಯ ಮಂತ್ರ ಕೈಕಾರು ಪತ್ರ ಭಟ್ರ ಬರ್ಪುಲೆಕ್ಕ ಮಲ್ತದಾಂಡೆ ಅಂದೆ ಅಂದಕ್ಕೆ ಅಂತ ಕೂಡ ಬೀಂದೇರಿಗೆ ಪುರ ಕೊಡತ್ತೆ ಒಂದು ವಿಷಯ ಗೊತ್ತುಂಡೆ ಸುತ್ತ ಪೊಣ್ಣು ಮಗನಿದ್ದಾರೆ ಅಲ್ಲಿ ದೂರದ ದೂರದ ಮದ್ದು ಕೋರ್ನಿಗೆ ಆ ಬಂದಿದೆ ಯಾರು ಬರಿಯರ ಆಪುಜಿ ಬಾಲ ತೊಟ್ಟಿಲಿಗೆ ಅಜ್ಜರು ಬಂದೇರಿಗೆ ಜನ ಮಗಲು ಬತ್ತಿದಂದ್ರೆ ಮಗನ ಬಾಲಿನ ತೊಟ್ಟೆಲಿಗೆ ಪಾಠ ನಿಚ್ಚಿ ಅಂತ ಪ್ರಾಂಡ್ ಎಂತ ಒತ್ತಾಯ ಮತ್ತೆ ಬತ್ತೇರಿ ಬತ್ತದ ಬಿನ್ನೆರು ಪುರ ಮತ್ತೆ ಸೇರ್ತೇವೆ ಅಡ್ಡಿನ ಪುರ ಮತ್ತೆ ದಾತುಂಡು ಬಾಲಿಗೆ ಪುದರ್ ದೀಪುಗ ದೀಕಾಂತ ಯೋಚನೆ ಮಲ್ಪುನಗ ಪುದರಿಚ್ಚಿ ಪುದರಿಚ್ಚಿ ಅಂಚತ್ತಿ ಪುದರ್ ತೀರ ಬಟ್ಟ ಬರಡಕ್ಕೆ ಪುದರ್ ಬಟ್ರೆ ಉಂಟು ಭಟ್ರ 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 ಪುದರ್ ದೀವಡ್ತೆ ಕ್ರಮ ಅಂಚ ಭಟ್ರು ಬತ್ತಿಜಿ. ಭಟ್ರು ಬತ್ತಿದ್ದೀರಿ ಭಟ್ರು ಓಲೆಂದು ತೂನ ಗುಡ್ಡತೆ ಭಟ್ರು ಆಮೆ ತುಂಬಿನನ್ನು ಬುದ್ಧ ಮಾಡ್ತಾರೆ ಅಂಚಾರೆ ನಾಡನ್ನು ಕೊಂಡು ಅದೇ ಅಡಿಗೆ ನಾಡನ್ನು ಕೂತ ಆರೆ ತಂದು ಬರ್ತದೆ ಪುದರ್ ನಿನ್ನ ಪುದರ್ ನಿನ್ನ ಪುದರ್ ಅಲ್ಪನೆ ಉಂಟು ಯಾರು ಚುಟ್ಟ ಕೊಡು ಪಾತ್ರದ ಮುಗಿಪೆ ಅಚ್ಚಂಡತಿ ಅತ್ತೆ ನಾಡೊಂದು ಪೋಯಿರು ಬಟ್ರೆಲ್ಲ ತುಣು ಬತ್ತದಾಂಡ್ ಬಟ್ರೆಲ್ಲ ತುಣು ಬತ್ತದು ನನ್ನ ದಾನೆ ಬಟ್ರ ಪುದರ ದೀವೋಡುಂದಾನಗ ಉದಯ ಬಾರದು ಬತ್ತೇರಿಗೆ ಅರೆಗಾಯ್ತ ಗೋಪುರ ಬೇಲೆ ಖುಷಿ ಬಾಲಿಗತ್ತ ಪುಳ್ಳಿಗತ್ತ ಪುದರ್ ದೀಪುನಿ ಬಾರೊಂದು ಬತ್ತದ ಒಂದೇ ವಿಷಯ ಬಂದಿಗೆ ಎನ್ನ ಪುಳ್ಳಿಗೆ ಎಲ್ಲ ಪುದರ್ ದೀಪುನ ಬುರ್ತಿ ಯಾನೆ ಪುದರ್ ದೀಪ ಯಾನೆ ಪುದರ್ ದೀಪ ಪನ್ನಗೆ ದಾದ ಪುದರ್ ಒಂದು ಕೇಳಿರಿ ಐಕ ಅಜ್ಜಿ ದಾದ ಪನ್ನಿಗೆ ಗೊತ್ತುಂಡ ಎನ್ನ ಮರ್ಮಾಲ ಆತ ಕಷ್ಟಡ್ ಮೌನವನ ಮಲ್ತಿನರ್ದ ಅವರ ಪುಟ್ಟಿನ ಬಾಲೆ ಉಂಟು ಐಕ ಬೋಡಾದು ಮೌನ ಅದು ಪುದರ್ ದೀಪುಡು ಮೌನ ಅಂದ ಅಂದ ಅಂಡ ಕೆಲವರು ಬತ್ತು ಪಂಡರಿಗೆ ಮೌನಾದ ಪುದರ್ದಿಂದ ಅವು ಎಡ್ಡೆ ಹಾಕುಂಡೆ ಎಲ್ಲೇ ಬಾಲೆ ಪುನಗ ಮೌನ ಮೌನ ಅಂದ್ರೆ ಲೆಪ್ಪೋಲಿ ಅಲ್ಲಿ ಪೊಣ್ಣು ಮಗಲ್ ಮಲ್ಲಾಯಿ ಬುಕ್ಕ ಮೌನಾದ ಅಲ್ಲಿ ಪಾತಿರು ಜಲಿ ಅಪ್ಪಗ ಮೌನ ಅಂದ್ರೆ ಲೆಪ್ಪರ ಆಪುಜತಿ ಐತ ಅಂಚೆ ಪುದರ್ ದೇರ ಆಪು ಜಿನಗಾಲಂತೆ ಮಲ್ತೇರಿ ಆ ಪೊರ್ತುಗ ಅಜ್ಜಿ ಕೂಡ ಒಂಜಿ ಪಾತೆರ ಬಂಡೇರಿ ಯಾನು ಕಟೀಲ್ದ ದುರ್ಗಾ ಪರಮೇಶ್ವರ ಅಪ್ಪೆನ ಮಲ್ಲ ಭಕ್ತೇರಿ ಆ ಅಪ್ಪೆನ ಅನುಗ್ರಹಡೆ ಈ ಬಾಲೆ ಪುಟ್ಟಿನಿ ಐಕ ಬೋಡ ಆ ಅಪ್ಪೆನ ಪುದರ್ಲ ಸೇರ್ಸಾವಡು ಅಂಚೆ ಬಂದ ಅಂಚಿನ ಪುದರ್ ನೀರು ಹಾಕೊಂಡು ದೇವರ ಪುದರ್ ಪುರ ಅಂಚೆ ಆಪು ಜೊತೆ ಐಕುಂಡತೆ ಈ ಮೌನ I ತೊಟ್ಟುಗೆ ಈಶ್ವರಿಯನ್ನು ಸೇರ್ಸಾದು ಮೌನೇಶ್ವರಿಯನ್ನು ಪುದರ್ ನೀರಿಗೆ ಮೌನೇಶ್ವರಿ ಪುದರ್ ನೀರಿ ಬಾತರಿಗೆ ಬಾರಿ ಖುಷಿಗೆ ಮೌನೇಶ್ವರಿ ಮೌನೇಶ್ವರಿ ಬಾಲೆ ತಟ್ಟೊಂದು ಅಚ್ಚಿ ಇಂಚಿ ಪುರ ಪೋಯರಿಗೆ ಆತ ಪುರ ಪೂದಾದ ಮನಸ್ಸು ಪುರ ಮಲ್ತೇರಿ ಅಟ್ಟಿಲು ಪುರ ಮಲ್ತಿರು ಮುಗಿಂಡಿಗೆ ಬಾಜನ ಪುರ ತೆಕ್ಕದು ಬಾಡೀರಿ ಪೂರ ಅಲ್ತು ಪೋಯಿರಿ ನಿನ್ನ ಪುದರಿಂಚ ಎನ್ನ ಪುದರ್ ಅಲ್ಪ ಉಂಟು ಇಂತೆ ಬರ್ಪುಣಿ ದಾದ ಅವಸರ ಬಸ್ಪುರಿ ಜಾತ್ರೆ ಬೋರ್ಚೆ ಜಾತ್ರೆಗೆ ಆಲೆ ಬರ್ ಪುಟ್ಟಿ ಪೋಯಿ ನಿನಗೆ ಗೊತ್ತುಜಿ ಇನಿ ಜಾತ್ರೆ ಉಂಟು ಉತ್ಸವ ಉಂಟು ತಡವಾದ ಅವು ಉತ್ಸಾಹ ಸೈಡಲ್ಲಿ ಈಗ ಒಂದು ತಮಾಣ ಏ ಅತ್ತ ಉಂಡತಿ ಅತ್ತ ಕೊಂಡನು ಪುದರ್ ಪುರ ದೀದಾಂಡ್ ಪುದರ್ ಪುರ ದೀದು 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 ಒಂಜಿ ವರ್ಷ ಕರಿಂಡು 2 ವರ್ಷ ಕರಿಂಡು 3 ವರ್ಷ ಕರಿಂಡು 5 6 7 8 ವರ್ಷ ಕರಿಂಡು 18 ವರ್ಷ ಕರಿಂಡು ಅಂದ ಅಂದಪ್ಪ ಆ ಬಾಲೆ ಸೈಯಾಡಿ ನಿನ್ನ ಪುದರಿಂಚ ಆ ಬಾಲೆ ತಾಯಿ ಸೈಯುಡಿ ಆ ಬಾಲಿನ ವಿಷಯ ಗೊತ್ತುಜಿ ಆ ಬಾಲಿನಂತೇನೆ ದೇವರನ್ನ ಮಲ್ಲ ಭಕ್ತಿಗೆ ಏಪಕುಂಡ ದೇವಸ್ಥಾನಕ್ಕೆ ಪೋಂದು ಬರಂದು ಗುರಿಪ್ಪುಲಿಗೆ ಅವನ ವ್ರತ ಮಲ್ಪುರಿ ಬಂಡ ಅಲ್ಲಿಗೆ ಜೀವಗೆ ಇಷ್ಟೇ ಆ ಬಾಲೆ ಏನಿದೆ ಗೊತ್ತಾಯ್ತಾ ಏನು ಆ ಬಾಲಿನ ಯಾನತ್ತೆ ಎನ್ನ ಪುದರೆ ಮೌನೇಶ್ವರಿ ಇಂದು ಮೌನೇಶ್ವರಿ ಯಾನು ಒಂದೇ ಪಾತ್ರನತ್ತೆ ಒಂದೇನೋ ಈ ಊರ್ದ ಕೃಪರ ಪಂಪಿನ ವಿಷಯ ಗೊತ್ತು ನೀರಿಗೆ ಏತೇಟೆ ಪೊಣ್ಣು ಎಂಕ್ಲೆ ನಾಲ್ ಪಾತ್ರೆ ನಾಲ್ ಒಂದೇ ಪಾತ್ರೆ ಪಾತ್ರೆ ಅವು ಏರ್ ಪಂತಿ ನಾನು ಚೂರ್ಲೆ ತೊಂಬ ಕಣ್ಣು ಕೂಡ ಇದೆ ಮತ್ತೆ ಮತ್ತೆ ಎಂತ ನನ್ನ ಕುರ್ಚಿ ದಿಕ್ಕುಜ ಅವನು ಪಾತ್ರೆ ನಾನು ಕೇವಲ ಕುದರೆಂಚ ನಿನ್ನ ನೀತಿಗೆ ಎನ್ನ ಪುದರ್ ಮೌನೇಶ್ವರಿ ಮನ್ಪು ನಾನು ಜಾತ್ರೆ ತಗಬಹುದು ಮನಸ್ಸ ಇವರಿಗೆ ಬೇರೆ ಪುದರ್ ಬಂದ ಮತ್ತ ಐತೆ ಇನ್ನು ಸುರುದು ಬರ್ತೆ ಇವ ಯಾವ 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 ಗೊತ್ತಾಯ್ತು. ಸುರುಡ್ ಹೆಂಗ್ ಗೊತ್ತಾಡು ಗೊತ್ತಾಂದ ಈ ಪಿರ ಸುರುಡ್ದು ಪಾಂಡ ನಿನ್ನ ಕುಟುಂಬದ ರಾಜ ಉಂಟು ಎಂಕಿನ ಎಂಕಿನ ಮೌನೇಶ್ವರಿ ಈತು ಕೊಟ್ಟು ಬೋಡ ಈ ಬುಕ್ಕಲ ಕೆಲವರು ಬರ್ತೀನಿ ಎಂಚೆಂಚಿನ ಉದ್ದು ಉದ್ದು ಗಾಡಿ ಮೌನದ ಇಚ್ಛ ಯಾರು ಪುಲ್ಪುಗೆ ಪೋಯಿನಾರು ಪಾತೆருந்து ಪಾತೆருந்து ಬಯ್ಯ எனக்கு ಗೊತ್ತಿಜ್ಜಿ ಪುಕಾರ ಅಂಗಡಿಗೆ ಬಾಕಿಲ್ ಮಾಡಂದೆ ಗುಲ್ಬೇಡ ಮನೆ ನಾನು ಇಂದು ಬಾಕಿಲ್ ಮಾಡ್ತೀರ ಮಾಡಂದೆ ಅಮ್ಮ ಕೌತೆ ತರಕಾರಿ ಕೂಡ ಕುರಿದು ಹೋಗು ನಿನ್ನ ಮಾತಾಡ್ತಾರೆ ಈ ತಾಯಿತ್ತೆ ಬಾತೀನಿ ಈರುನ್ನ ಅಂಗಡಿ ಕಡೆ ತೇದ್ರು ಬಲೆ.